Hi friends, good evening. Welcome back to my YouTube channel. Encheller mata. Ittenkulu husband illaga sidadondiಲ್ಲ. Husband illad ಒಂದು ಅಗೆಲ್ ಉಂಡು. ಅಂಚಿತ husband illaga ಉಪಾಯರ ರೆಡಿ ಆವೊಂದಿಲ್ಲ. ಪ್ಯಾಕಿಂಗ್ ಪೂರ ಆತನ ಬಾಲೆದ. ತನ ಪಿದಾಡೋಡಾತೆ. ಚಿನ್ನು. ಹಾಯ್ ವನ್ಪು. ಚೆನ್ನಿವಾ. ಅಲೆ. ಚಿನ್ನು. పోపున్ పల్లె దడ్డనిల్లాగ పోపున్ పల్లె దడ్డనిల్లాగ పోపున్ పల్లె ఓకే ఫ్రెండ్స్ ನನ್ನ ಇಂಕ್ಲು ಪಿದಾಡ್ನಿ ಪುಯ್ ಬಾದ ಮಂಜಿ ಇತ್ತೆಂಕ್ಲು ಬತ್ತೆ ಇಂಕ್ಲು ಇಲ್ಲಾಗ ಎನ್ನ ಮಾಮಿ ಬಾಲೆಡ ಪಾತೆರೊಂದುಲ್ಲೇರು ಅಲ್ಲಿ ತೂದೇ ಬಾಕಿಯಾರೇನು ಜೇಮಿ ಎಂಗ್ಲ ಜಿಮ್ಮಿದುಲೆ ಹಾಯ್ ಮನ್ಪು ಜಿಮ್ಮಿ ಹಾಯ್ ಮಂಪ್ಲೆ ಜಿಮ್ಮಿ ಬಾರಿ ಸೇಲೆ ಆತನ ಒಂದು ಜಿಮ್ಮಿನ ಕಿನ್ನಿ ಅವು ಪಿರೊಂಜಿನ ಆಯ್ತು ತೊಷ್ಪೈತೆ ಆಯ್ತು ಒಂದು ಕಿನ್ನಿ ಗುಂಡೆ ಪಂದು ಈ ವಿಡಿಯೋನ ಹಸ್ಬೆಂಡ್ ಮಲ್ತೊಂದುಲ್ಲೇರು ವಿಡಿಯೋ ಪೂರ ಆಲ್ಮೋಸ್ಟ್ ಆರೆ ಹಸ್ಬೆಂಡೇ ಮಲ್ತೊಂದುಲ್ಲೇರು ಅಂಚ ಆರ್ದೆ ಇದಿನ ವಿಡಿಯೋ ಐಕ್ ಬಾರಿ ಮೇಲ್ ಆತನು ತುಯ್ಯರೊಂಜೇಲ್ ಹಾಕೊಂಡು ಒಂದು ಆನ್ ಅವು ಪೊಣ್ಣು ಜೀತ ಬಂದ ಎನ್ನ ಮಾವಿ ನಮಗೆ ಹಾಯ್ ಮಂಗೆ ಹಾಯ್ ವಿಶೇಷ ಬಂದು ಅಂಚವನೆ ಬರಲಿ ಅರೆ ಎಂತ ಕಾರ್ ಬೇನೆ ಈ ಕಾರ್ ಬಂತು ಕಾರ್ ಬೇನೆ ಮಾತ್ರ ಉಪ್ಪಾಡು ಬಾಕಿ ಅರ್ಧವಾಸಿ ಮಾತ್ರ ಬಾಕಿ ದಾಳಿ ಕೈಯಜ್ಜು ನಿನ್ನ ಮಾಮಿ ಜೀತು ನಮ್ಮ ಅವನ್ನೆಲ್ಲ ಬಾವೆ ಎನ್ನ ಹಸ್ಬೆಂಡ್ ನಂಡೆ ಹಾಯ್ ಮಂಕ್ಲೆ ಎನ್ನ ಅಮ್ಮನಕ್ಲು ಬತ್ತೇರಿತ್ತೆ ಕ್ಲಿತ್ತೆ ಬತ್ತಿನ ಆತ್ರೆ ಅವರೆಲ್ಲ ಬೇಲೆಡ್ ಬಿಸಿ ಇಲ್ಲೇರು ಇಂಕ್ಲ ಪೋಪುಲ ಹಾಕಿಜ್ಜಿ ಮಲ್ಲ ಕೈತಲೆ ಇಟ್ಬೋದು ತೂಂಟ್ಲೆ ಮೊಬೈಲ್ ನೀರೇ ಇನ್ಚಾರ್ಜ್ ಅವೇ ನೇ ಇರೇ ಇನಿ ಇನ್ಚಾರ್ಜ್ ಇರೇ ಬಾಲೆದ್ದು ಪುನಃ ಯಾವ್ಯಾವ ಶೋಕುಲ್ಲ ಬಾಲೆಂತು ಯಾರೀ ಯಾನಂಚಿಂಚು ಬಾಯ್ ರೊಚ್ಚೆಂಕ್ ಅದಪ್ಪ ಕೋರಿ ಸುಕ್ಕ ಬೇಯೊಂದುಂಡು
ಇಂಕ ಕರೆಕ್ಟ್ ಆದ ವೀಡಿಯೋ ಮನ್ಪೇರ ಆಯ್ಜಿ ಬಾಲೆಲ್ಲ ಇತ್ತಲತೆ ಹಸ್ಬೆಂಡ್ಲ ಬ್ಯುಸಿ ಇತ್ತೇರು ಇಂಕ ಅಂಚೆ ಇಂಕ ವೀಡಿಯೋ ಪೂರ ಮಲ್ಪೇರ ಆಯ್ಜಿ ಮಸ್ತ್ ಜನನ ಪರಿಚಯ ಮಲ್ಪೇರ ಇತ್ತು ನಿಕ್ಲೆಗ್ ಆಯ್ಜಿ ತುಕ ನೆಕ್ಸ್ಟ್ ಟೈಮ್ ಯಾನ್ ಮನ್ಪುವೆನ್ ಪಾಂಡಲ ಒಂಜಿ ವೀಡಿಯೋಡು. నిన్న పిరోజు మామి రొట్టి మంతలేరు ಇದು ರೊಟ್ಟಿ ಮಾಡೋ ವಿಧಾನ. ನಿನ್ನ ಮಾಮಿ ಆರು ಬಾಜಿ ಒಂದು ಎಕ್ಕೋದಿಲ್ಲೇರು ಅಕ್ಕ ಉಂದೇ ಉಂಡು ಈ ತೋಜ್ಜರಿ ಇತ್ತೆ ಅಗೆಲ್ ಪೂರ ಬಲಸು ದಾಂಡ್ ಇತ್ತೆ ವನಸ್ ಮಂತೊಂದುಲ್ಲೇರು ಪೂರ ಎಲ್ಲ ಎಂಕ್ ಅಗೆಲ್ ಬಲಸುನ ವೀಡಿಯೋ ಮಲ್ಪೆರ ಆತಿಜಿ ಬಾಲೆ ಬುಲ್ತೊಂತಲ್ಲ ಅಂಚೆ ವೀಡಿಯೋ ದೆಪ್ಪೆರ ಪಂದಿತ್ತೆ ಅಕಲ್ಡ ಅಂಡ್ ಅಕ್ಲೇಗ್ಲ ಆತಿಜಿ ಬ್ಯುಸಿ ಇತ್ತೇರು. ಓಕೆ ಫ್ರೆಂಡ್ಸ್ ಯಾನ್ ಈ ವಿಡಿಯೋ ನಿಡೆಗೆ ಏನು ಮಂತೊಂದಿಲ್ಲ ಏರು ಪೂರ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತಿಜಾರ ಅಕ್ಲು ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚೆನ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆದಿತ್ತಂಡ ಶೇರ್ ಮನ್ಪುಲೆ ಬೊಕ್ಕ ಲೈಕ್ ಕೊರ್ಲೆ ಫ್ರೆಂಡ್ಸ್. ಹಾಯ್ ತೆಂಕ್ಲ ವನಸುನೊಂದಿಲ್ಲ ಗಂಟೆ ತಂಡೆ ಒಂಜಿ ಗಂಟೆ ಅಂಡ್ ತೆಂಕ್ಲ ವನಸಿತ್ತೆ. ಓಕೆ ಇನಿಕ್ಯಾನ್ ಈ ವಿಡಿಯೋನ ಎಂಡ್ ಮಂತೊಂದಿಲ್ಲ ನೆಕ್ಸ್ಟ್ ವಿಡಿಯೋ ತಿಕ್ಕನ. ಓಕೆ ಬಾಯ್.